ಕೆಲವೊಂಜಿ ಜನಕುಲ್ನ ಬಾಯಿರ್ದ್ ಬಾಯಿ ಬರ್ಪುನಂಚಿತ್ತಿನ ನುಡಿಕಟ್ಟದ ಉಳಯಿ ಬಾರಿ ವಿಶೇಷವಾಯಿನಂಚಿತ್ತಿನ ತೀರ್ಲುಲುಪ್ಪ. ಅಂಚೆನೆ ಕೆಲವು ಮುಕ್ಕಲ್ ದಕ್ಕುನ ನುಡಿಕಟ್ಟಿಪ್ಪುಂಡು. ಅವು ಎಂಚ ಮುಕ್ಕಲ್ ದಕ್ಕುನ ನುಡಿಕಟ್ಟು ಪಂಡ, ಏರಾಂಡ್ಲ ಒಂಜಿ ಬಿಂಗಿರ್ಲೆಕ್ಕ ಮಲ್ತೆರ್ಡ ಆಯೆ ಮುಡಿಪುಗು ಕಾಸು ಪಾಡ್ದಿ ಜನ ಅಂದ್ ಪನ್ಪೆರ್. ಅತ್ತುಂಡ ಕೆಲವು ಮರ್ಲೆರ್ ಲೆಕ್ಕ ಪಾತೆರಿಯರಂದಂಡ ಆಯೆ ಒಲ ಮುಡಿಪು ಲಕ್ಕದೆ ಮಾರಾಯ ಅಂದ್ ಪನ್ಪುನಂಚಿತ್ತಿನ ಪಾತೆರ ಕೇನಪ. ದಾಯಿಗ್ ಇಂಚಿತ್ತಿನ ಪಾತೆರ ಪನ್ಪೆರ್? ಐತ ಉಳೈದ ತಿರ್ಲ್ ದಾದ ಅಂದ್ ಕೇಂಡ, ತುಳುನಾಡ್ ಪುಟುದು ಬಳತನಂಚಿತ್ತನ ಪ್ರತಿಯೊರಿಯಗ್ಲ ಒಂಜಿ ಮುಡಿಪುಗು ಪಣವು ಪಾಡ್ನವು ಅವು ಪ್ರಾಮುಖ್ಯ ಅಂದ್ ಎನ್ನಿವೆರ್. ಯಾನ್ ಮುರಣಿ ಪಂಡ ನಾಲ್ಕನೆ ನಂಕ್ ಮೂಜಿ ಜನ ಅಪ್ಪನಕುಲು, ನಾಗಪ್ಪೆ, ಅಣ್ಣಪ್ಪೆ, ತಿಮ್ಮಪ್ಪೆ. ನಾಗಪ್ಪೆ ಪಂಡ ನಾಗದೇವರನ ವಿಚಾರದ ಮುರಣಿ ಸರಳವಾದ ತೆರಿಪಯೆ. ಐತ ಉಳೈ ಮಸ್ತ್ ವಿಚಾರಳುಳ್ಳ ಆಂಡ ಆ ಮಸ್ತ್ ವಿಚಾರದ ಬಗ್ಗೆ ತೆರಿಯೋಣು ತಂಡ ಎನ್ನ ಬಾರಿ ಪೊರ್ಲುದ ಆಟಿ ಪನ್ಪುನಂಚಿತ್ತನ ಪುಸ್ತಕಡು ಐಟ್ ಬರೆತೆ. ಬೋರ್ತಿನಕಲೆಗ್ ಅವೆನ್ ದೆತೊನೊಲಿ, ಐಟ್ ಮಸ್ತ್ ವಿಚಾರೊಲೆನೆ ಯಾನ್ ಬರೆತೆ. ಬಂಧುಳೆ, ನಾಗದೇವರನ ವಿಚಾರ ಆಂಡ್ ಅಂಚಿನ ಕುಟುಂಬದ ದೈವ ದೇವರನ ಬಗೆಟ್ಲ ಮಸ್ತ್ ಸರಳವಾದ ತೆರಿಪದೆ. ಆತ ಮಾತ್ರ ತಂದೆ ನಂಗೆ ಬೊಕ್ಕ ಇಪ್ಪುನ ಮುಡಿಪುದ ವಿಚಾರ. ಸರಿ ತೂಲೆ, ನಮ್ಮ ಪ್ರತಿ ಕುಟುಂಬದವುಲ ಮುಡಿಪು ಕಟ್ಟುನಂಚಿತ್ತನ ಕ್ರಮ ಉಂಡು. ಅವು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಕಟ್ಟುನಂಚಿತ್ತನ ಮುಡಿಪು. ಆಂಡ ಕೆಲವು ಕಡೆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು. ಅಕುಲು ಧರ್ಮಸ್ಥಳಗು ಮುಡಿಪು ಕಟ್ಟುನಂಚಿತ್ತಿನ ಕ್ರಮಲ ಕೆಲವು ಕಡೆ ಉಂಡು. ಅಂತೂ ವರ್ಷೊಗರ ಮಾತ ಕುಟುಂಬದ ಕುಲು ಒಟ್ಟಾದ ಮುಡಿಪು ಕಟ್ಟುನಂಚಿತ್ತನ ಕ್ರಮ ಉಂಡು. ಅತಿ ಹೆಚ್ಚಿನ ಕುಲು ಮುಡಿಪು ಕಟ್ಟುನು ತಿರುಪತಿ ತಿಮ್ಮಪ್ಪ ದೇವರನ ನಡೆಕೆ. ತಿರುಪತಿ ತಿಮ್ಮಪ್ಪ ದೇವರನು ನಮ್ಮ ಸಂಧಿಪಾರ್ದನುಡು ತ್ಯಾಂಪು ದೇವರು ಪಣಪುನಂಚಿತ್ತಿನ ಪುರಾಪುಡು ಲೆಪ್ಪುನಂಚಿತ್ತನ ಕ್ರಮ ಉಂಡು. ಅಪಂಡ ತ್ಯಾಂಪು ದೇವರಿಗಳ ಅಣ್ಣಪ್ಪ ದೇವರಿಗಳ ದಾದ ಸಂಬಂಧ? ಬಾರಿ ಪೊರ್ಲ ಕಂಟದ ಒಂಜಿ ಸಂಧಿದ ಉಲ್ಲೇಖ ಅವಲ ಪಂಜುರ್ಲಿ ದೈವದ ಪಾರ್ದನುಡು ಉಂಡು. ನಮ ಪುಟ್ಟಿನ ನಾಡುವವು ದೇಶವವು ಪಂಡದು ಪಂಜಿನ ಕಾಳಿ ಪಂಜಿನ ಗುಜ್ಜರಡ ಕೆನ್ನಗ, ಪಂಜಿನ ಗುಜ್ಜರೆ ಪಂಜಿನ ಕಾಳಿಡ ಪನ್ಪೆ, ಬೆತ್ತಾಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ಅಡೆ ಪೋವಡು ಅವಳು ಕಾರಿ ಕಟ್ಟುಡು ಕಾರಿಡು ವಾಲಗಾವುಡು ಪಂಡದು ಆಳು ಪಂಜಿನ ಕಾಲಿ ಪಂಡಿನಂಚುತ್ತನ ಪೊರ್ತುಡು ಪಂಜಿನ ಗುಜ್ಜರೆ ಪಂಜಿನ ಕಾಳಿನ ಲೆತ್ತೊಂದು ಅಡೆ ಪೋಪೆ. ಐಡ್ದು ಬೊಕ್ಕೋ ಅವಳು ಪೋದು ಕಾರಿ ಕಟ್ಟದು ಅವಳು ಆಲು ಐನು ಕಿನ್ನಿಲೆನು ಬಿಜ್ಜಲು ನಂಚೆತ್ತನ ಪೊರ್ತು ಪಂಡ ಪೆದ್ದು ನಂಚೆತ್ತನ ಪೊರ್ತುಡು ಮೋಲ್ನ ಗರ್ಭವು ಅವ್ಯಕ್ತ ಆಯಿನಂಚೆತ್ತಿನ ಪಂಜುರ್ಲಿ ಶಕ್ತಿ ವಾರಾಹಿ ಶಕ್ತಿ ಅಲ್ನ ಗರ್ಭ ಸೇರಿದು ಅವು ನರೆಲುನ ಕೇಂಡು ನಾಲ್ನೂದು ಗಾವುದೊಗು ಮುರೆಲುನ ಕೇಂಡು ಮುನ್ನೂದು ಗಾವುದೊಗು ನರೆಲು ಮುರೆಲುದು ಐನು ಕಿನ್ನಿಲೆನ ಬಿಜ್ಜಲಿ ಅಲು ಪಣ್ಪನಂಚುತ್ತಿನ ಸಂದಿಡುಕೇನುವ ಐನು ಕಿನ್ನಿಲೆಡು ಒಂಜಿ ಕಿನ್ನಿದ ಒರುವಾದ ಈ ಪಂಜುರ್ಲಿ ದೈವ ಉಂಡಾದ ಬರ್ಪುಂಡು. ಆ ಕಿನ್ನಿದ ಕತೆ ನಂಗೆ ಮಸ್ತ್ ಉದ್ದ ಆ ಪಂಜುರ್ಲಿನ ಸಂದಿಡು ತಿಕ್ಕು. ಆಂಡ ಅವಳು ಆ ಪಾರ್ದನುಡು ಬರ್ಪುನಂಚಿತ್ತನ ಬೆಟ್ಟ ತುಲೆ ಅವು ತಿರುಪತಿ ತಿಮ್ಮಪ್ಪ ದೇವರನ ಬೆಟ್ಟದ ಆ ಸತ್ತು ಬೆಟ್ಟೊಲ ಪೂರ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಆ ಗುಡ್ಡೆಲೆನು ಉಡುಕೊಡ್ತನೆ ಪಂಜುರ್ಲಿ ಪಣಪುನಂಚಿತ್ತನ ಉಲ್ಲೇಖ ಅಲ್ತ ಕತೆಕಲೆಡೆ ತಿಕ್ಕೊಂಡು. ಇನಿಕ್ಕಲ ಅಡೆ ಪೋಂಡ ತೀರ್ಥ ವಾರಾಹಿ ಸಾನ್ನಿಧ್ಯ ತಿಕ್ಕೊಂಡು. ಬಂದುಳೆ, ಅಂಚಾಯಿ ಅವರ ನಮ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ವರ್ಷಗರ ಮುಡಿಪು ಕಟ್ಟುನಂಚೆತ್ತನ ಕ್ರಮ ನಮ್ಮ ಪರಂಪರೆಡು ದಿಡ್ಡೊಂದು ಬೈದ. ಅವು ಎಂಚ ಮುಡಿಪು ಕಟ್ಟುನು, ಮುಡಿಪು ಕಟ್ಟುನಂಚಿತ್ತನ ಕ್ರಮ ಎಂಚ ನೆತ್ತ ಬಗೆಟಿಯನ್ನು ತೆರಿಪವೆ. ಬಾರಿ ತಾಳ್ಮೆಡಕ್ಕೇನ್ಲೆ ಬಾರಿ ಪುಲ್ಯ ಕಲಕು ನಮ್ಮ ಬೇಗ ಲಕದು ತರೆಕ ಮೇಕ ಮೀದು ಕುಟುಂಬದ ಸಾನ್ನಿಧ್ಯದೆಡೆ ನಮ್ಮ ಪೊಪ್ಪ ಹೋದು ಅವಳು ಮಾತ ಕುಟುಂಬದ ಕುಲು ಒಟ್ಟಾಪೆರು. ಇಡೀ ಕುಟುಂಬದ ಕುಲು ಅಡೆ ಒಟ್ಟಾಪನಂಚಿತ್ತನ ಪೊರ್ತು ಕಿನ್ನಿ ಕಿತ್ತಲೆಡ್ದ ಬತ್ತನ ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟೋ ಅಡೆ ಸೇರೋಡು. ಐಟ್ಲ ಒಂಜಿ ಸಂದಿಲೆಡು ಒಕ್ಕನೆ ತಿಕ್ಕೊಂಡು ಕುಟುಂಬದಡೆ ಏತು ಪ್ರಾಯಡ್ದು ಏತು ಪ್ರಾಯದ ಕುಲು ಪೋವಡು. 7 ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟೋ ಪಂಡ 7 ಪ್ರಾಯದ ಎಲ್ಲಿ ಅಕುಲು ಅತ್ತಂಡ ಎಲ್ಪ ಪ್ರಾಯದ ಮಿತ್ತದ ಅಕುಲು ಅಕುಲು ಜೋಕುಲ್ಲೆಕ ಪಂಡ ಆ ಕ್ಷೇತ್ರದ ನೈರ್ಮಲ್ಯಗು ಅತ್ತಂಡ ಅಕ್ಲೆನ ಆರೈಕೆ ಮಲ್ಪೆರೆ ಅವಳು ಕಷ್ಟ ಸಾಧ್ಯ, ಅಕ್ಲೆಗೆ ಬಾಕಿ ಕಡೆ ಪೋಯರೆ ಪತ್ತೆರೆ ಬಂಗ, ಈ ಪ್ರಕಾರಗೋಸ್ಕರನೇ ಈ ಪ್ರಾಯದ ವ್ಯಾಪ್ತಿನ ಅವಳು ದೀತೇರು. ಅಂಚಾದ ಇಂಚಿತ್ತಿನ ಮಾನದಂಡೋಡು ನಮ್ಮ ಕುಟುಂಬದಡೆ ಪೋವಡು. ಪೋನಗ ನಮ ಅವಳು ಕಲ್ತೆಗು ಸುರೂಕು ಮಲ್ಪೊಡಾಯಿನಿ ಆ ತಿಮ್ಮಪ್ಪ ದೇವರನ ಸೇವೆ. ಮಾತು ಕುಟುಂಬದವಳು ಒಟ್ಟಾಪ, ಆ ಕುಟುಂಬದ ಯಜಮಾನಿ ತರೆಕಮೇಕ ಮೀದು ಬರ್ಪೆ, ಏರು ಧರ್ಮದೈವದ ಪೂಜೆ ಮಲ್ಪೇನ ಆಯನೇ ಮುಡಿಪುಗು ತರೆ ಕೊರ್ಪುನಂಚಿತ್ತನ ಕ್ರಮ. ಪಂಡ ಕುಟುಂಬದ ಯಜಮಾನನೇ ಮುಡಿಪುಗು ತರೆ ಕೊರ್ಪುನಂಚಿತ್ತನ ಕ್ರಮ. ಐಕ್ ಬೋಡಾದು ವೃಂದಾವನದ ಕಟ್ಟೆ ಇತ್ತೆ ತುಳಸಿ ಕಟ್ಟೆ. ಆ ತುಳಸಿ ಕಟ್ಟೆಡು ನಮ್ಮ ಮುಡಿಪು ಕಟ್ಟನಂಚಿತ್ತಿನ ಕ್ರಮ. ದುಂಬು ನಮ್ಮ ತುಳುವ ಕಟ್ಟೆಡು ತುಳಸಿನ ನಂಬುನಂಚಿತ್ತಿನ ಕ್ರಮ ಇಜ್ಜಾಂಡ, ತುಳಸಿ ದೈತ ಕ್ರಮಕ್ಕುಲಿಜ್ಜಾಂಡ್. ಆಂಡ ನಮ್ಮಡೆ ಬತ್ತುನಂಚಿತ್ತಿನ ವೈದಿಕರು ಅತ್ತಂಡ ವೈಷ್ಣವರು ನಮಕ್ ತುಳಸಿದ ಪ್ರಾಮುಖ್ಯತೆಯನ್ನು ತೆರಿಪಾದು ಕೊರಿಯರು. ಅಕ್ಲೆಗ್ ಸಾವಿರ ಸಾವಿರ ನಮಸ್ಕಾರ ಪಾಡಂಡಲ ಯಾರಂದು ದಾಯಕೆಂಡ ತುಳಸಿ ಪಣಪುನಂಚಿತ್ತಿನ ಶ್ರೇಷ್ಠ ಒಂಜಿ ಸೊತ್ತು ನಮಕ್ ಬದುಕುಗ ಕಬ್ಬಿನಂಚಿತ್ತಿನ ಸೀಕ್ಲೆನು ದೂರ ಮಲ್ಪುನ ತಾಕತ್ತದವು. ಐಕೊಂಜಿ ಸುತ್ತು ಬತ್ತಂಡ ನಂಕ ಆರೋಗ್ಯ ವೃದ್ಧಿಯಾಪುಂಡು ಪಣಪುನವು ವೈಜ್ಞಾನಿಕ ಸತ್ಯ. ಅಂಚಿತ್ತಿನ ಶ್ರೇಷ್ಠ ತುಳಸಿದ ಒಟ್ಟಿಗೆ ನಮ್ಮ ಸೂರ್ಯ ದೇವರನ್ನು ನಮಸ್ಕಾರ ಮಲ್ಪುನಂಚಿತ್ತನ ಪರಂಪರೆನ್ಲ ಅಕುಲು ಕಲ್ಪಾದು ಕೊರಿಯರು. ದಾಯಕೆಂಡ ನಮನ ಸೂರ್ಯನ ಆಧಾರಾದ ದೀದ್ ನಮ್ಮ ತುಳುನಾಡದ ದೈವ ದೇವರನ ಆರಾಧನಾ ಪದ್ಧತಿ ನಡಪುಂಡು. ನಂಕ್ ಸೌರಮಾನ ಪದ್ಧತಿಡ್ ನಮ್ಮ ಆಚರಣೆಲು ಪೊರೈಪುಂಡು. ಅಂಚಾಯನಿಡ್ದವರ ಉಂದೆನ ಪೂರಕವಾದ ನಂಕ್ ಬತ್ತಂಡು ಆ ತುಳಸಿ ಕಟ್ಟೆದಲ್ಪ ನಮ್ಮ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಮುಡಿಪು ಕಟ್ಟುನಂಚತ್ತನ ಕ್ರಮ ಎಂಚ ಒಂಜಿ ಪಂಜುರ್ಲಿನ ಚಾವಡಿದ ಉಳಯೋ ಅತ್ತಂಡ ಆ ಚಾವಡಿದ ಇಲ್ಲಲು ದೇವರೇ ಕೋಣೆದ ನಡಿಟೋ ಆ ತಿರುಪತಿ ತಿಮ್ಮಪ್ಪ ದೇವರನ ಡಬ್ಬಿನ ದೀಪನಂಚತ್ತನ ಕ್ರಮ. ಆ ಡಬ್ಬಿನ ಯಜಮಾನೆ ತರೆಕು ತುಂಬೊಂದು ಬತ್ತದೆ ಅವೇನು ಸೀತ ಕನತದ ವೃಂದಾವನದ ಕಟ್ಟೆದಡೆ ಬರ್ಪೆ. ಬನ್ನಗ ಅಕುಲು ಗೋವಿಂದ ಪಾಡೊಂದು ಶಂಖಜಾಗಡೆ ಬುಟ್ಟೊಂದು ಅಡೆಗೆ ಬರ್ಪೇರು. ಇಡೆಗೆ ಮುಡಿಪುನು ತುಂಬೊಂದು ಬರೊಡ್ಡದುಂಬೆ ತುಳಸಿ ಕಟ್ಟೆದ ಸುತ್ತ ಅಂಬಿ ನೀರು ತಲ್ತದ ಶುದ್ಧ ಮುದ್ರಿಕೆ ಮಲ್ತದೆ. ಅಲ್ಪ ಭಾರಿ ಪೊರ್ಲ ಕಂಟು ತುಡರದೀದು ಅವುಲು ಬಂಗ ಬಾರದ ಇರತ ಮಿತ್ತು ಒಂಜಿ ಸೇರರಿ ಒಂಜಿ ತಾರೈ ಬಚ್ಚಿರೆ ಬಜ್ಜೆಯಿ ಐನ ಪನವು ತುಂಡು ಕುಂಟುನು ದೀದು ಕಾಡ ಪುರ್ಪುನು ದೀದು ಪುಂಡಿ ಪನವುನು ದೀದು ಸುತ್ಯ ದೀದು ಉಪ್ಪೇರು. ಐಕ್ ಗಣಪತಿ ಸುತ್ಯ ಅಂದ್ಲ ಪನ್ಪೇರು. ಐದು ಬೊಕ್ಕೋ ಐತ ಬರಿಟು ಕುಡೊಂಜಿ ಇರೆ ಪಾಡ್ದು ಐಟ್ ಒಂಜಾತ್ ಎಡ್ಡೆ ಮುಂಚಿ ದೀಪೇರು. ಬೊಕ್ಕ ಪೂಪುರ್ಪೊಲಿನ ಪುರ ದೀಪೇರು. ಬಾರಿ ಪೊರ್ಲುಡು ತುಳಸಿ ಕಟ್ಟಿನ ಅಲಂಕಾರ ಮಲ್ಪೇರು. ಇಪೆದ ಮರ್ಗಿಲ್ಡು ಕುಡೊಂಜಿ ಇರೆ ಅವು ಮುಡಿಪುದ ಡಬ್ಬಿನ ದೀಯರಂದೇ ತಯಾರು ದೀದಿಪ್ಪೇರು. ಆ ಮುಡಿಪುದ ಡಬ್ಬಿನ ತುಮ್ಮೊಂದು ಬತ್ತಿನಕುಲು ಶಂಖಜಾಗಂಟೆದ ಒಟ್ಟಿಗೆ ಧೂಪದ ಬಟ್ಟಲದ ಒಟ್ಟಿಗೆ ಧೂಪ ಪತ್ತೊಂದೆ ಮೂಜಿ ಸುತ್ತು ತುಳಸಿಗಟ್ಟೆಗೆ ಬಲಿ ಬತ್ತದು. ಆ ಮುಡಿಪು ದೀಯರೆಂದೆ ದೀತಿನಂಚಿತ್ತಿನ ಬಾರೆದ ಇರತ ಮಿತ್ತು ಮುಡಿಪುನು ಜಾದು ದೀಪೇರು. ಮುಡಿಪುನು ಜಾದು ದೀದಾಯಿ ಬೊಕ್ಕ ಐತ ಬಾಯಿನು ದೆತ್ತದು ಆ ಬರಿತ ಮರ್ಗಿಲ್ಡು ಪಾಡಿನಂಚಿತ್ತಿನ ಮನೆಟ್ಟು ಆ ಯಜಮಾನಿ ಕುಲ್ಲುವೆ. ಕುಲ್ಲುದು ಐಕ್ ಬೋಡಾಪನ ಸುರುಕು ಧೂಪ ಅವೇನು ಪೂರ ಕೊರ್ದು ಇತ್ತಂಡ ಬೊಕ್ಕ ಆರತಿ ಇಂಚ ಪೂರ ಮಣ್ತುದು ಆಯಿ ಬೊಕ್ಕೋ ಕುಟುಂಬದ ಕಲ್ಡ ಪನ್ಪೆ, ನಿಕಲು ಮಾತಿರ್ಲ ಮುಡಿಪು ಕಟ್ಟೆರೆ ತಯಾರಾತಂಡು ಎಂದು ಪನ್ಪೆ. ಆ ಸಂದರ್ಭಡು ಪ್ರತಿ ಒಂಜಿ ಕುಟುಂಬದ ಬಾಲೆಲ ತರೆಕ್ಕು ಒಂಜಿ ಪಾವಲಿದ ಲೆಕ್ಕ ಕನತದು ತರೆ ತೊರಲ್ತದು ಆ ಎದುರು ದೀತಿನಂಚಿತ್ತನ ಹರಿವಾಣಗು ಪಾಡನಗ ರಡ್ಡು ಎಡೆ ಮುಂಚಿದೊಟ್ಟಿಗೆ ಪಾಡುದು. ಅಂಚ ಮಾತಿರ್ಲ ಆ ಒಂಜಿ ಪಾವಲಿ ಐತೊಟ್ಟಿಗೆ ಎಡೆ ಮುಂಚಿ ಇಂಚ ಪೂರ ಪಾಡ್ದು ಹರಿವನುಡು ನಿಲಿಕ್ಕೆ ಆಯಿ ಬೊಕ್ಕ ಬಾರದಿರತ ಮಿತ್ತು ದೀನಂಚಿತ್ತನ ಹರಿವನುಡು ಕುಟುಂಬದ ಕುಲು ಪೂರ ಪಾಡ್ನಂಚಿತ್ತಿನ ಪಣವು ಆಯಿ ಬೊಕ್ಕ ಕುಟುಂಬದ ಯಜಮಾನೆಲ ತರೆ ತೊರತ್ತದು ಎಡ್ಡೆ ಮುಂಚಿದೊಟ್ಟಿಗೆ ಪಾಡುವೆ. ಪಾಡ್ದಾಯಿನಂಚಿತ್ತಿನ ಆ ಒಂಜಿ ಮುಡಿಪುದ ಕಾಣಿಕೆ ಅಪಗ ಯಜಮಾನಿ ಲೆತ್ತಿಕೇನು ಏರ್ಲ ಬರೊಂದುಳ್ಳೇರ ಅತ್ತ ಮಾತೆರ್ನಲ ಪಾಡ್ದಾಂಡ ಅಪಗಾಂಡ್ ಬರ್ಪಿನಕ್ಲು ಪೂರ ಬತ್ತದಾಂಡ್ ನನ್ನ ಏರ್ಲ ಬರ್ಪುಜೆರು ಮುಡಿಪು ಕಟ್ಟೊಲಿ ಪಣ್ಪನಂಚಿತ್ತನ ಪಾತೆರ ಪನ್ನಗ ಒಂದಿನ ಪೂರ ದಿತ್ತದು ಆ ಮುಡಿಪುದ ಡಬ್ಬೆಗು ಕುಟುಂಬದ ಯಜಮಾನೆ ಜಿಂಜವೆ. ಜಿಂಜದಾಯಿ ಬೊಕ್ಕೋ ಕುಟುಂಬದ ಕುಲು ಶಂಖಜಾಗಟೆ ಬುಟ್ಟುನಗ ಕುಟುಂಬದ ಯಜಮಾನೆ ಧೂಪ ಪತ್ತುವೆ ಇತ್ತಂಡ ಆರತಿ ದಿರ್ಪುವೆ. ಆರತಿ ದಿರ್ತುದಾಯಿ ಬೊಕ್ಕೋ ಪತ್ತೆಸಳು ಪೂಪತ್ತದು ಪ್ರಾರ್ಥನೆ ಮಲ್ಪುವೆ. ಎಂಚಿನಂದು ಪ್ರಾರ್ಥನೆ ಮಲ್ಪುವೆ? ಸ್ವಾಮಿ ತಿಮ್ಮಪ್ಪ ದೇವರೇ, ಇಡೀ ಕೂಡು ಕುಟುಂಬ ಒಟ್ಟಾದು ತರೆಮುಡಿಪು ಈರ್ನವಲು ಕಟೊಂದುಲ್ಲೆರು. ಎಂಕಲ್ನ ಒಂಜಿಗೇನದ ಬಂಜಿಯತು ಮಲ್ಲನ ಮುಡಿಪುದ ಅಳತೆಲ ಆ ಒಂಜಿಗೇನದ ಮಲ್ಲದ ಮುಡಿಪು. ಅಪಗ ಎಂಕಲ್ನ ಒಂಜಿಗೇನದ ಬಂಜಿ ಜಿಂಜವನಿತ ಒಟ್ಟಿಗೆ ಎಂಕುಲು ಇರ್ನ ಸುಗಿಪು ಸುಗಿಪುವ. ಎಂಕಲ್ನ ಬದುಕು ಪೊರ್ಲುಡು ಸಾಗುಡುಂದಂಡ, ಎಂಕಲ್ನ ಆ ಬುದ್ಧಿ ಸ್ವಾಸ್ಥ್ಯ ಸರಿವರಿಯೊಡುಂದಂಡ, ಎಂಕ್ಲೆಗ್ ಸರಿಯಾದ ಸೌಖ್ಯ ಪ್ರಾಪ್ತಿ ಆವಡುಂದಂಡ ತಿಮ್ಮಪ್ಪ ದೇವರೇ ಇರ್ನ ಅನುಗ್ರಹ ಬೋಡು. ಅಂಚನೆ ಇಡೀ ಕುಟುಂಬ ಸಂಸಾರದ ತರೆ ಒರ್ತುದೀರು ಕಾಪಾಡುಡು ಪಂಡದು ಪೂದಕದು ನೀಟಪ್ಪ ಅಡ್ಡ ಊರ್ದು ತಿಮ್ಮಪ್ಪ ದೇವರಿಗೆ ಶರಣಾಪೆರು. ಬಂದುಳೆನಿಟ್ಟ ಭಾರಿ ಪೊರ್ಲ ಕಂಠದ ಸಂಗತಿಯುಂಡು. ಆ ಕುಟುಂಬದ ಆ ಮುಡಿಪುದ ಡಬ್ಬೆ ಏತು ಮಲ್ಲ ಇಪ್ಪೊಡು ಕೆಂಡ ಕುಟುಂಬದ ಯಜಮಾನನ ಕೊಂಬ ಬಿರೆಲ್ಲ ಕಿನ್ನಿ ಬಿರೆಲ್ಲ ಸರ್ತ ಮಲ್ತದು ನಡುತ ಮೂಜಿ ಬಿರೆಲ್ನ ಮಡಿಪುನಗ ಏತು ಉದ್ದ ಅಳತೆ ಬರ್ಪುಂಡ ಅದೇ ಉದ್ದ ಆಯನ ಬಂಜಿದ ಅಳತೆ ಇಪ್ಪುಂಡು. ಒಂಜಿ ಗೇನದ ಬಂಜಿ ಒಂಜಿ ಗೇನದ ಮುಡಿಪು ನೇರ್ದು ಮಲ್ಲಾಯರೆ ಬಲ್ಲಿ. ಇತ್ತೆ ಕುಟುಂಬಡು ಮಸ್ತು ಜನ ಉಲ್ಲೇರು ಸಂಖ್ಯೆ ಜಿಂಜ ಪಂಡದು ಕೊಡಪ್ಪನದಾತ ಮಲ್ಲ ಅತ್ತುಂಡ ಕಾಣಿಕೆ ಡಬ್ಬಿದಾತ ಮಲ್ಲ ಮಲಮಲ್ಲ ಮುಡಿಪು ಪಾಡುವೆರು. ದುಂಬುದ ಕಾಲುಡೆ ಇಂಚ ಕೆಂಡ ಮುಡಿಪು ಮನ್ನ ಕಂದೆಲಡ ಮುಡಿಪು ಮಲ್ತೊಂದಿತ್ತೇರು. ಕುಂಬಾರ ಸಮುದಾಯದಕ್ಕಲು ಮುಡಿಪು ಮಲ್ತು ಕೊರೊಂದಿತ್ತೇರು. ಅವೇನು ಬಾಯಿ ಒಡೆಪುನತ್ತು ಬಾಯಿ ದರ್ತು ದೆಪ್ಪುನ ಬೊಕ್ಕ ಕೊನಪುನ ಸಂದರ್ಭಗಳು ಇತ್ಯಂಚತಿತ್ತೆ ಬೀಗ ಪಾಡ್ನ ಕ್ರಮ ಆತಂಡ ಅಂಚಿತ್ತಿನ ಡಬ್ಬಿ ಬೈದಂಡ ಆಂಡಲ ಮುಡಿಪುದ ಅಳತೆ ಒಂಜಿ ಗೇನನೇ ಇಪ್ಪೊಡು ನೇರ್ದ ಮಲ್ಲಾಯರೆ ಬಲ್ಲಿ. ಇಂಚ ಪೂಪಾಡ್ದು ಆಯಿ ಬೊಕ್ಕೋ ಆ ಮುಡಿಪುನು ದೆರ್ತದು ಯಜಮಾನ ತರತಮಿತ್ತದು ಏರಾದು ಕುಡ ಅಂಚಿನ ಶಂಖಜಾಗಟದೊಟ್ಟಿಗೆ ಗೋವಿಂದ ಪಂಡೊಂದು ಸೀದ ಚಾವಡಿದ ಉಳೈ ಪೊವಡ್ಡದೊಂಬು ತುಳಸಿಗೆ ಕುಡಂಜಿ ಸುತ್ತು ಬತ್ತದು ಚಾವಡಿದ ಉಳೈ ಪೊಗ್ಗುನಗ ಕೈಕಾರ ದಿಕ್ಕದು ಚಾವಡಿದ ಉಳೈ ಪೊಗ್ಗುದು ಅವು ದುಂಬು ಓಲಿತ್ತುಂಡು ದೇವರೇ ಕೋನೆಡಂಡ ದೇವರೇ ಕೋನೆಡು ಪಂಜುರ್ಲಿನ ಚಾವಡಿಡಂಡ ಪಂಜುರ್ಲಿನ ಚಾವಡದ ಮಿತ್ತು ಐಕ್ ಬೋಡಾಪನ ಆ ಎತ್ತರದ ಜಾಗೆಡ ವ್ಯವಸ್ಥೆ ಮಲ್ತನ ಎತ್ತರ ಜಾಗೆಡನು ದೀದು ಐಕ್ ಪೂಪಾಡ್ದು ಯಜಮಾನೆ ಅಡ್ಡಬೋರ್ದು ಕೂಡ ಅಲ್ಪವರ ಧೂಪ ಕೊಡ್ತಾಯಿ ಒಕ್ಕ ಮುಡಿಪು ಕಟ್ಟು ನಂచెತ್ತಿನ ಕ್ರಮ ಮುಗ್ಯುಂಡು. ಬಂದುಳೆ ಮೂಲೊಂಜಿ ಸಂಗತಿಯುಂಡು ದಾದಕೆಂಡ ನಮ ಪ್ರತಿ ಒರಿಲ ಕುಟುಂಬದವಳು ಉಪಸ್ಥಿತಿರುಪೊಡು ಮುಡಿಪು ಕಟ್ಟುನಗ ದಾಯಿಗಂದು ಕೆಂಡ ಅವಳು ಮುಡಿಪುಗು ನಮ್ಮ ಏತು ಕಾಸುಪಾಡಿಯ ಪನ್ಪುನೆರ್ದು ಮುಡಿಪು ಕಟ್ಟುನ ಸಂದರ್ಭ ನಮ್ಮ ಅವಳು ಇತ್ತಂಡ ಮುಡಿಪು ಕಟ್ಟುನು ಪಂಡ ದಾದ ಮುಡಿಪು ದಾದೆಕ್ ತಿರುಪತಿ ತಿಮ್ಮಪ್ಪ ದೇವರು ಪಂಡ ದಾದ ಅಣ್ಣಪ್ಪಗಲ ತಿಮ್ಮಪ್ಪಗಲೆಪ್ಪುನ ಸಂಬಂಧ ದಾದ ಒಂದು ಪೂರ ನಂಗೆ ತೆರಿವುಂಡು. ಐತೊಟ್ಟಿಗೆ ನಮ್ಮ ಕುಟುಂಬದೊಳೈ ಕಿನ್ನಿ ಕಿತ್ತಲಿಡ್ದು ಬತ್ತನ ಎಲ್ಪಪ್ರಾಯದ ಪರಬೇರುವರೆ ಮುಟ್ಟೋಗ್ಲ ಕುಟುಂಬದ ಉಳ ಸಂಬಂಧಳು ಪೂರ ಅರ್ಥ ಆಪುಂಡು. ತಂಗಡಿಯೇರು ಪಲಯೇರು ಚಿಕ್ಕಮನ ಮಗೆಯೇರು ದೊಡ್ಡಮನ ಮಗೆಯೇರು ಅಜ್ಜಿಯೇರು ಪಿಜ್ಜಿಯೇರು ಪಣ್ಪುನವು ತಮ್ಮಲೆ ಮಾಮಿನ ಒರುಟ್ಟು ಪೂರ ಪಾಟೋಲು ನಮ್ಮ ಅಪ್ಪೆ ನಂಕವಲು ಕಲ್ಪಯರೆ ಅನುಕೂಲ ಆಪುಂಡು. ಉಂದು ಪೊರ್ದು ಇತ್ಯದ ಸಂಗತಿ ಎಂಚ ಕೇಂಡ ನಂಕ್ ಮುಡಿಪು ಕಟ್ಟು ನಂಚಿತ್ತನ ಪೊರ್ತುಡು ಜೋಕುಲ್ಲಜ್ಜರು ಜವನೆರ್ಲೆಜ್ಜರು ಅಪ್ಪೆಲ್ಲು ಕೈಟ್ ಮಲಮಲ್ಲ ಪದೆಂಗಿ ಮುಂಗೆ ಬರ್ರೆ ಕಟ್ಟದೀಲಕ ಮಲಮಲ್ಲ ಪೊದಿಕೇನು ಬತ್ತಂಬರ್ಬಿನಿ ಉಂದಾದ ಒಂದು ಹೆಣ್ಣು ಮಗಲ್ನ ಮಗನ ಆಯನ ಇಂಬೇನ ಐಟು ಆತುಲ ಜೋಕುಲುಲ್ಲೇರ ಈ ಜಂಗ್ಲು 10 ಜಂತ ಬೊಕ ಐಟ 500 ಕಾಯಿನ್ ಉಂಡು ಅವಿಜ್ಜ ಮಾತೆರ್ನ ಲೆಕ್ಕೊಡು ಪರಿಹಾರ ಆವಡೊಂದು ಪಾಡ್ನ ಒಂದು ದಾಲ ಪೆರಜನಜ್ಜಿ ಮುಡಿಪುಗು ಈರು ಏತ ಕಾಸು ಪಾಡಿಯರ ಪಣ್ಪುನ ಮುಖ್ಯತ್ತು ಮುಡಿಪು ಕಟ್ಟುನಗ ನಿಕಲ್ನ ಜೋಕುಲು ಉಪಸ್ಥಿತಿರುಪ್ಪುಡು ಪಣ್ಪುನವೇ ಮೂಲು ಭಾರಿ ಪ್ರಾಮುಖ್ಯ. ಅಂಚಾದು ಒವೇ ಕಾರಣಗು ಮುಡಿಪುಗು ನಿಕಲ್ಟ ಕಾಸುಂಡು ಬಣ್ಣದು ಗೋರು ಗೋರ್ದು ದೊರ್ಪುನತ್ತು ತರೆಕ್ ಒಂಜಿ ಪಾವಲಿದ ಲೆಕ್ಕ ಮಾತ್ರ ಪಾಡುಡು ಆಂಡ ಕುಟುಂಬದ ಪ್ರತಿ ತರೆಲ ಅಲ್ಪ ಇಪ್ಪೊಡು ಪಣಪುನ ಆ ತರೆ ಖರ್ಚಿ ನಂಕ್ ಬೋಡು. ಅಪಗ ಮಾತ್ರ ಕಟ್ಟಿನಂಚಿತ್ತನ ಮುಡಿಪು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಒಲುಮೆ ಆಪುನ ತೊಟ್ಟಿಗೆ ಕುಟುಂಬ ನಮ್ಮ ಐಕ್ಯಮತ್ಯಡುಪ್ಪುನ ಕುಟುಂಬದ ಸಂಬಂಧ ಮಾನವೀಯ ಮೌಲ್ಯ ಅವಳು